ಮಾತೆರಿಗ್ಲ welcome back to Vinu Shetty's kitchen. ಇನಿ ಒಂಜಿ ಲಡ್ಡು ಮಲ್ತೊಂದುಲ್ಲೆ ಯಾನ್. ಅವು ಉರ್ಪೆಲರಿತ ಲಡ್ಡು, ಉರ್ಪೆಲರಿತ ಲಡ್ಡು ಕೊಚ್ಚಲಕ್ಕಿ ಲಡ್ಡು ಪನ್ಪೇರ್ ನಿಕ್ಕ್. ಇಲ್ಲಡೆ ಸಿಕ್ಕುನಂಚಿನ ಸಿಂಪಲ್ ಇಂಗ್ರೀಡಿಯೆಂಟ್ಸ್ ಯೂಸ್ ಮಲ್ತದು ಒಂಜಿ ಸಿಂಪಲ್ ಆದ್ ಸೂಪರ್ ಟೇಸ್ಟಿ ಲಡ್ಡು ಮನ್ಪೆ. ಐಕ್ ಏನ ಪೂರ ಬೋಡು ಪನ್ಕ ತೂಕ ಒಂತೆಯ ಉಂಡು ಇಂಗ್ರೀಡಿಯೆಂಟ್ಸ್ ಪೂರ. ಒಂದು ಉರ್ಪೆಲರಿ, ಒಂದು ಪ್ಯೂರ್ ಕಜಾರಿ, ಅವುಲ ಅನ್ಪಾಲಿಶ್ಡ್, ಉಂದು ಕೆಂಪು ಉಂಡು, ಒಂದು ಕೆಂಪು ಇತ್ತಿನ ಅರಿ ಅನ್ಪಾಲಿಶ್ಡ್. ಇಂಚ ಇಂಚ ನಮ್ಮ ಕೈಕ್ ತೌಡ್ಲ ಪತ್ತುಂಡು. ಪಾಲಿಶ್ಡ್ ಆತಿನ ಆತ್ ಎಡ್ಡೆ ಇತ್ತು ಪಾಲಿಶ್ ಆತಿನ ರೈಸ್. ಇಂಚ ಒಂದು ಪ್ಯೂರ್ ಕಜಾರಿ ಪತ್ತೊನುಂಡು ನಮ. ಅವು ಟೇಸ್ಟಿಲ ಆಪುಂಡು, ಫೈಬರ್ ಕಂಟೆಂಟ್ಲ ಜಾಸ್ತಿ ಉಂಡು ನೆಟ್. ಐಕ್ ಬೊಕ್ಕ ತಾರೈ ಒಂಜಿ ಅರ್ಧ ಗಡಿಗೆ ತೊಂದೆ ಯಾನ್. ಐತ ಬೊಕ್ಕ ಸೆಸ್ಮೆ ಸೀಡ್ಸ್ ಪನ್ನ ಎಳ್ಳು ಪನ್ಪೇರು, ಬಿಳಿ ಎಳ್ಳು. ಒಂದು ಒಂದು ಜ್ಯೂಸ್ದ ಎಳ್ಳು ಪನ್ನ ಒಂಚೂರು ಪೊತ್ತಿ ಬೊಕ್ಕ ಒಂದು ದಪ್ಪ ಆಪುಂಡು. ಅವು ಗ್ರೇವಿದ ಬೇತೆ, ಒಂದು ಜ್ಯೂಸ್ದ ಬೇತೆ ಬರ್ಪುಂಡು. ಐತ ಬೊಕ್ಕ ಒಂತೆ ಏಲಕ್ಕಿ ದೆತ್ತೊಂದೆ ಯಾನ್. ಏಲಕ್ಕಿ ಬೊಕ್ಕ ನಟ್ಮೆಗ್ ಪಂದು ಒಂದು ಜಾಯಿಕಾಯಿ ಪನ್ಪೇರು. ಒಂಚೂರು ಡೈಜೆಷನ್ ಈತೆ ಒಂಜಿ ತುಂಡು ಕಲಿತೆ ಯಾನ್ ಕೆಪ್ಪೆನೆತ್ತ ಒಂಜಿತ್ತ. ಐತ ಬೊಕ್ಕ ತುಪ್ಪ ಒಂದು ಯಾನು ಮೆಲ್ಟ್ ಮಲ್ತ್ ದೀತೆ. ತುಪ್ಪನ ಮೆಲ್ಟ್ ಮಲ್ದಿನ, ಬೆಚ್ಚ ಮಲ್ತ್ ಮೆಲ್ಟ್ ಮಲ್ತ್ ದೀತೆ. ಅಂಚದು ತೋಜವರೆ ಆಪುಜಿತ್ತೆ ಇಂಚ ಕಂತದ್ದು. ಬೊಕ್ಕ ಒಂದು ಯಾನ್ ಜಗರಿಗೆ ತೊಂದೆ ಪನ್ನ ಬೆಲ್ಲ. ಅವು ಯಾನ್ ಆರ್ಗ್ಯಾನಿಕ್ ಬೆಲ್ಲನೇ ದೆತ್ತೊಂಬಿ. ಇಂಚಿನ ಒಂದು ಆರ್ಗ್ಯಾನಿಕ್ ಬೆಲ್ಲನೇ ಪಾಡೋಡು ಅಪ್ಪಲ ಒಯ್ಕಲ ದಯ ಪಣ್ಣ ಎಡ್ಡೆವು ಮಸ್ತ್ ಹೆಲ್ತ್ಗೆ ನೆಟ್ಟು. ದಾಯೆಗ್ ಯಾನ್ ಆರ್ಗ್ಯಾನಿಕ್ ಬೆಲ್ಲ ದೆತ್ತೊಂದೆ ಪನ್ನಾಗ, ಅವು ಒಂದೆಟ್ಟು ಸುಣ್ಣ ಪಾಡುಜೆರ್. ಇಜ್ಜಂಡ ಬೆಲ್ಲ ಮಲ್ಪನಾಗ ಸುಣ್ಣ ಪಾಡುವೆರ್ಗೆ. ಒಂದು ಪ್ಯೂರ್ ಆತಿನ ಆರ್ಗ್ಯಾನಿಕ್ ಬೆಲ್ಲ. ಒಂತೆ ಲಡ್ಡು ಕಪ್ಪ ಆಪುಂಡು ಮಲ್ಲೆಜ್ಜಿ. ಕಪ್ಪಾಂಡಲ ಟೇಸ್ಟಿ ಆಂಡ ಅಣ್ಣಂಕ್ ಎಡ್ಡೆ ಸೂಪರ್ ಆಪುಂಡು ತಿನ್ರೆ. ಅಂಚ ಅದು ಆರ್ಗ್ಯಾನಿಕ್ ಬೆಲ್ಲನ ಯೂಸ್ ಮಲ್ಪಲೆ. ಐಟ್ ಮಾತ ಕಜವುಲ ಉಪ್ಪುಂಡು ಆರ್ಡಿನರಿ ಬೆಲ್ಲಡ್. ಒಂದು ಆರ್ಗ್ಯಾನಿಕ್ ಬೆಲ್ಲಡ್ ಮಸ್ತ್ ಐರನ್ ಕಂಟೆಂಟ್ಲ ಉಂಡು. ಬೊಕ್ಕ ಹೆಲ್ತ್ಗೆ ಒಂಜಿ ಆತೊಂದು ಪ್ರಾಬ್ಲಮ್ ಕೊರ್ಪುಜಿ ಬೆಲ್ಲ. ಡಯಾಬಿಟಿಕ್ ತಗುಲ್ಲ ಒಂಚೂರು ಯೂಸ್ ಮಲ್ಪೊಲಿ ಒಂತೆ ಒಂತೆ ಒಂದೇನು. ಅಂಚ ಅದೊಂದೇ ಬೆಲ್ಲ ದೆತ್ತೊನ್ಲೆ, ಪ್ಯೂರ್ ಬೆಲ್ಲ. ಪನ್ನ ಕೆಮಿಕಲ್ ದಾಲ ಮಿಕ್ಸ್ ಇಜ್ಜ ಐಕ್. ಇತ್ತೆ ಯಾನ್ ರೈಸ್ನ್ ಫಸ್ಟ್ಗೆ ಐಕ್ ಒಂಚೂರು ನೀರು ಕೊರ ನೋಡು. ಪನ್ನ ರೈಸ್ಗೆ ನೀರು ಕೊರಂಡ ಎಡ್ಡೆ. ಯಾನ್ ಪನ್ಪೆ ಇಂಚಿನ ಮಲ್ಪೊಡು ಪಂದು. ಒಂಜಿ ಬೋಲೋಡು ಒಂಚ ನೀರಿಗೆ ತೊಂದು ಒಂತೆ ಸಾಲ್ಟ್ ಪಾಡೋಡು. ಒಂತೆ ಸಾಲ್ಟ್ ಪಾಡ್ದು ಬೊಕ್ಕ ಒಂದು ರೈಸ್ಗೆ ಯಾನ್ ಸಾಲ್ಟ್ ನೀರು ಕೊರ್ತೆ, ಉಪ್ಪುದ ನೀರು ಕೊರ್ತೆ. ಅಂಚ ಅದನ್ನ ಸೈಡ್ ದೀಪೆ. ಒಂದು ಇಂಚ ರೈಸ್ ಫುಲ್ಲು ದೆತ್ತೊಂದು ಒಂತೆ ಕಾಂಡ ಇಜ್ಜಿಂಡ ಮಧ್ಯ ನೋಡು. ಒಂತೆ ಈ ಉಪ್ಪು ನೀರು ಇಂಚ ಕಲತ್ತದು ಇಂಚ ಇಂಚ ತಲ್ಪೊಡು. ತಲ್ತು ತಲ್ತದು ಇಂಚ ಇಂಚ ನೀರು ಕೊರೊಡು. ಒಂತೆ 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 ಒಂದು ಮಸ್ತಾಂಡ ನೀರು ಇಂಚ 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 ತಲ್ಪೊಡು. ದಾಯೆಗ್ ಪನ್ನಗ ಒಂದು ತೋಜ ಒಂದುಲ್ಲೆ. ದಾಯ ಪನ್ಯ ನಾವು ಎಕ್ಕಡೆ ಮಂತ್ ದೀತೆ ಕಾಂಡೇನೆ. ಇಂಚ ನೀರು ಕೊರು, ಉಪ್ಪು ನೀರು ಕೊರು ಒಂದು ಪೋದು ಒಂದೇನು ಇಂಚ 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 ಒಂತೆ ಲೈಟ್ ಉಪ್ಪಾಡು ನೀರು. ಮಸ್ತ್ ನೀರು ಪಸೆ ಪಸೆ ಬೊಡ್ಚಿ. ಒಂದೇನು ನಿಕುಲು ಕಾಂಡೆ ಕೊಂಡ ಬಯ್ಯಾಡಿ ಇಂಚ ಲಡ್ಡು ಮಲ್ಪರೆಗ ಆಪುಂಡು. ಅಪ್ಪಗ ಅವು ಡ್ರೈ ಆದ್ ಹೆವಿ ಆಪುಂಡು ರೈಸ್. ಅಪ್ಪಗ ನಮ್ಮ ಪೊತ್ಪನಾಗ ಕುರ್ಲು ಕುರ್ಲು ದಕ್ಕ ಅವು ಬುಡ್ದು ಅರಲ್ ಅರಲ್ದು ಬರ್ಪುಂಡು. ಅಪ್ಪಗ ಲೈಟ್ ಆದ್ ಶೋಕ್ ಆಪುಂಡು ಅವು ಲಡ್ಡು. ಇಂಚ ಉಪ್ಪು ಒಂದು ದೀ ಬೊಕ್ಕ ಸೈಡ್ಗ್ ಒಂದು ಪೂರ ಡ್ರೈ ಆಪುಂಡು, ದಾಲ ನೀರು ಒರಿಯುಜ ಐಟ್. ಯಾನೊಂದು ಆಲ್ರೆಡಿ ಇಂಚ ಕೊರ್ದು ದೀತೆ, ಒಂದೇಕ್ ಉಪ್ಪು ನೀರು ಕೊರ್ದು ದೀತೆ ಯಾನ್. ಇತ್ತೆ ರೈಸನ್ ಫ್ರೈ ಮಲ್ಪುಗ ಸ್ಟಾರ್ಟ್ ಮಲ್ಪುಗ. ಇತ್ತೆ ಒಂಜಿ ಯಾನ್ ಬಣಲೆನ್ ಬೆಚ್ಚವರೆ ದೀತೆ ಕಡಾಯಿನ್. ಬಾ ಮಸ್ತ್ ಬೆಚ್ಚಾವೊಡು. ಮಸ್ತ್ ಬೆಚ್ಚಾಂಡ ಮಾತ್ರ ಪೂರ ಅರಿಲ ಸಮಾದ್ ಫ್ರೈ ಆಪುಂಡು. ಒಂದು ಅರಿನ್ ಇತ್ತೆ ಒಂತೆಂತೆ ಪಾಡೊಂದು ಫ್ರೈ ಮಲ್ಪೊಡು. ಮಸ್ತ್ ವರನೆ ಪಾಡ್ರೆ ಬಲ್ಲಿ. ದಾಯೆ ಪನ್ನಾಗ ಒಂದು ದಿಕ್ಕೆಲ್ಡಾಂಡ ಫ್ಲೇಮ್ ಫುಲ್ ಪೋದಿಪ್ಪುಂಡು. ಅಪಗ ಒಂದು ಫ್ರೈ ಆವರೆಗೆ ಈಸಿ ಆಪುಂಡು ಪೂರ. ಒಂದು ಗ್ಯಾಸ್ ಮಿಡ್ಲಡ್ ಒಂಜಿ ಹೋಲ್ ಇಪ್ಪುನೆಡ್ದ ಅದು ಅವು ಗ್ಯಾಸ್ದ ಒಂದು ಫುಲ್ ಪೋಪುಜಿ, ಫೈರ್ ಉಂಡತ್ತೆ, ಅವು ಕೊಡಿ ಕಡೆ ಪೋಪುಜಿ. ಅಂಚ ಅದು ಒಂದೆಂತೆ ಪಾಡೊಂದು ಪೇಷನ್ಸ್ಡ್ ಒಂತೆ ಪೇಷನ್ಸ್ ಬೋಡು. ಒಂದೇಕ್ ಬಾರಿ ಲಾಯ್ಕ್ ಮಲ್ತ್ ಫ್ರೈ ಮಲ್ಪೊಡು. ಬೊಕ್ಕ ವರಾನೆ ಫಾಸ್ಟ್ ಫ್ಲೇಮ್ ದೀದ್ ಬಣಲೆ ಒಂದು ಒಂತೆ ಬೆಚ್ಚವರೆ ಪತ್ತೊ ನೋಡು ದುಂಬೆ. ಇತ್ತೆ ಇತ್ತೆ ಇತ್ತೇನೆ ರೆಡಿ ರೆಡಿ ಆದ ಅಪಗ ಅಪಗನೆ ಆಪುಜವು ಬಣಲೆ ಬೆಚ್ಚ. ಅಪಗ ಮಾತ್ರ ರೈಸ್ ಲಾಯ್ಕ್ ಅದು ಫ್ರೈ ಆಪಿನಿ. ಇಂಚ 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 ಮಲ್ತೊಂದು ಇಪ್ಪೊಡು. ಒಂತೆ ಒಂತೆ ಪಾಡ್ಲೆ, ಪೇಷನ್ಸ್ ಮಲ್ಪಲೆ. ವರಾನೆ ನಮ ಆವೊಡು, ಬೇಗ ಆವೊಡು ಪಂದು ಅಂಚ ಫ್ರೈ ಮಲ್ತೊಂದು ಪೋಂಡ ಅವು ಬಂಗ ಆಪುಂಡು ಮಸ್ತ್. ಒಂದಿತ್ತೆ ಅರಳೊಂದು ಬರ್ಪುಂಡು. ಒಂದು ಕುರ್ಲು ಅರಳನೆಕ್ಕ ಅರಳುಂಡು. ಲಾಯ್ಕಾದ್ ಅರಳೊಡೊಂದು ಲಾಯ್ಕ್ ಫ್ರೈ ಆವೊಡು. ಉಂದಂತ ಟೈಮ್ ಗೆತ್ತೊನುಂಡು. ಹೆಲ್ದಿ ಲಡ್ಡು. ಬೊಕ್ಕ ಬೇಕ್ರಿಡ್ ಪೂರ ನಮ್ಮ ಲಡ್ಡು ಕನ್ಪಿನೆಕ್. ಇಂಚಿನನೇ ಲಡ್ಡು ಇಲ್ಲಾಡ ಮಲ್ತು ತಿಂಡ ಎಡ್ಡೆ ಹೆಲ್ದಿ ಆಪುಂಡು. ಒಂತೆ ದಿನ ಸ್ಟೋರ್ ಮಲ್ಪೊಲಿ ಒಂದು ಫ್ರಿಜ್ ದಿಂಡ ಒಂಜಿ 3-4 ದಿನ 1 ವೀಕ್ ಮುಟ್ಟ ಸ್ಟೋರ್ ಮಲ್ಪೊಲಿ. ಬೊಕ್ಕ ತಾರಾಯಿ ಪಾಡುಂಡು ಅತೆ ಐತೆ ಕುರ್ಲು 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 ದಕ್ಕ ಪಟ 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 ಅವರ ಸ್ಟಾರ್ಟ್ ಆಪುಂಡು. ಒಂದು ಕುರ್ಲು ಒಂದು ಉಂಡು ಅರಿ ಕುರ್ಲುಟ್ಟು ಅಂಚ ಪನ್ಪೇರು ಕುರ್ಲು ಪಂದು ಇಂಚ ಕುರ್ಲು ಒಂದು ಬರೋಡವು. ಅಪ್ಪಕ್ಕ ಮಾತ್ರ ಒಂದು ಲಡ್ಡುಲ heavy light light ಆಪುಂಡು. ನಡುಟು ಪಜ್ಜಿ ಪಜ್ಜಿ ಅರಿಲ ತಿಕ್ಕುಜಿ ನಮಕ್. ತೂಲೆ ಇಂಚ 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 ಮಲ್ತೊಂದು ಲಾಯ್ಕ್ ಮಲ್ತು ಫ್ರೈ ಮಲ್ಪೊಡು. ಮತ್ತು ಪ್ಯಾನಿಕ್ ಅವರೇ ಬರಲಿ ಒಂದು ಮಲ್ಪನಾಗ ಪೇಷನ್ಸ್ಡ್ ಖುಷಿ ಖುಷಿ ಇಟ್ಟು ಮಲ್ತುಂಡ ಲಡ್ಡುಲ ಟೇಸ್ಟಿ ಆಪುಂಡು ಬಾರಿ. ಇಂಚ ಲಾಯ್ಕ್ ಆವೊಡು. ಯಾನೊಂದು ಎಕ್ಸ್ಪ್ಲೈನ್ ಮಲ್ತು ಜಿಡ ಬಿಗಿನರ್ಸ್ನಗಲೆ ಗೊತ್ತಾಪುಜಿ ಇತ್ತೆ ಗೊತ್ತುಜಿ ನಮ್ಮ ಅಮ್ಮನ ಕಲೆ ಪೂರ ಗೊತ್ತುಂಡು. ಬೊಕ್ಕ ಅಕಲೆಗೆ ಅಂಡರ್ಸ್ಟ್ಯಾಂಡ್ ಆಪುಜಿ. ಐಕ ಏನೊಂದೇನು ಆಯ್ನಾತ್ ಬುಡ್ಪ ಬುಡ್ಪ ಅದು ಪನೊಂದುಲ್ಲೆ ಪಾತೆಲ್ಲ ಚೂರು ಜಾಸ್ತಿ ಲಾವು ಅವು ಪಂಚಿಡ ಬೊಕ್ಕ ಯಾನ್ ದಾಲ ಅಂಡರ್ಸ್ಟ್ಯಾಂಡ್ ಆಯ್ಜಿಡ ಬೊಕ್ಕ ಮಲ್ತುಲ ಗಡಿ ಗಡಿ ಮಿಸ್ಟೇಕ್ ಆಪುಂಡು. ಸುಮಾರು ಸರ್ತಿ ಮಲ್ಪೊಡು ಆಪುಂಡು. ಒಂದು ಸಿಂಪಲ್ ಇಂಗ್ರೀಡಿಯೆಂಟ್ಸ್ ಆತ್ ದಾಲ ಈಸಿ ಇಜ್ಜಿ ಫಸ್ಟ್ ಡೇ ಮಲ್ಪರೆಗ್ ಅಂತೆ ಬಂಗ ಉಂಡು. ಟ್ರೈ ಮಲ್ತಿ ಮಲ್ತು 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 ಬೊಕ್ಕ ಮಸ್ತ್ ಅದುಲೆ. ಇಂಚ ಉಪ್ಪು ನೀರು ಕೊರ್ತೀನಿ ಹಿಡ್ದು ಅದು ಇತ್ತೆ ಕುರ್ಲು ಕುರ್ಲು ದಕ್ಕ ಅದು ಪಟ ಪಟ ಒಂದು ಉಂಡು. ಬೊಕ್ಕ ಐನ್ ಕಾಸ್ಟಿಂಗ್ ತವಡ್ಲ ಪೊತ್ಪೊಲಿ ಎಡ್ಡೆ ಆಪುಂಡು. ನಾನ್ ಸ್ಟಿಕ್ ಇಡ್ಲ ಮಲ್ಪೊಲಿ ದಾಲ ತೊಂದರೆ ಇಜ್ಜಿ. ನಾನ್ ಸ್ಟಿಕ್ ಅಂತ ಯಾನ್ ಆಲ್ರೆಡಿ ಪಂತೆ ಕಮ್ಮಿ ಯೂಸ್ ಮಲ್ಪುನು ಪಂದು. ಇಂಚ ಅನಡೈಸ್ಡ್ ಆಂಡ ಒಂದು ಕೋಟಿಂಗ್ ಇಜ್ಜಿ ನೆಟ್ ಲಾಯ್ಕ್ ಆಪುಂಡು. ನೆತ್ತ ಒಂಜಿ ಕೋಟಿಂಗ್ ನಮ್ಮ ಬಂಜಿಗೆ ಒಂಜಿ ಪೋಪುಜಿ ಪನ್ಪಿನ ಧೈರ್ಯ ಉಪ್ಪುಂಡು ನನ್ಕ್ ನಂಕ್. ಒಂದು ಅನೋಡೈಸ್ಡ್ ಪನ್ನಾಗ ಒಂದು ಒಂದೇತ ಅಲ್ಯೂಮಿನಿಯಮ್ದ ಬಾಜನಗೆ ಕೋಟಿಂಗ್ ಕೊರ್ದಿಪ್ಪುವೆರ್ ತಿಕ್ ಕೋಟಿಂಗ್ ಕೊರ್ದಿಪ್ಪುವೆರ್. 5 ಇಯರ್ಸ್ ವಾರಂಟಿಲ ಉಂಡು ಒಂದು ಇಂಚಿನ ಬಾಜನ. ಒಂತೆ ಕಾಸ್ಟ್ಲಿ ಆಪುಂಡು ಆಂಡ ಲಾಂಗ್ ಟರ್ಮ್ ನಂಗೆ ಬರ್ಪುಂಡು. ಒಂದು ಲಾಂಗ್ ಟೈಮ್ ಮುಟ್ಟ ಯೂಸ್ ಮಲ್ಪೊಲಿ. ಒಂದು ತುಲಿತೆ ಅರಲ್ ಅರಲ್ದು ಕುರ್ಲುದಕ್ಕ ಆತುಂಡು ಲಾಯ್ಕ್. ಯಾನ್ ಪಂಡೆತೆ ಪೇಷನ್ಸ್ಡ್ ನಮ್ಮ ಒಂತೆಂತೆ ಪಾಡ್ದು ಮಲ್ಪೊಡು. ಒರಾನೆ ಮಸ್ತ್ ಪಾಂಡ ಅವು ಬೆಚ್ಚ ಆಯ್ಕ್ ಯಾವ್ಜಿ ಹೀಟ್ ಅಡಿತ ಗ್ಯಾಸ್ದ ದಿಕ್ಕೆಲಾಂಡ ಓಕೆ ದುಂಬುದ ಕಾಲೋಡು ದಿಕ್ಕೆಲ್ ಇತ್ತುಂಡು. ಅಪಗ ಒಂಜಿ ಮಲ್ಲ ಒಂದೇಟ್ ಪಾಡ್ದು ಪೊತ್ತೊಂದು ಇತ್ತೇರು ಪಂದು ಇತ್ತೆ ಅಂಚ ದಿಕ್ಕೆಲ್ ಇಜ್ಜಿ ಗ್ಯಾಸ್ಡ್ ಮಲ್ಪೊಡು ಆಪುಂಡು. ಅಂಚ ನಮಕ್ ಒಂತೆ ಪೇಷನ್ಸ್ ದೀದ್ ಟ್ರೈ ಮಲ್ಪೊಲಿ. ಇತ್ತೆ ಒಂದು ಆತುಂಡು ಯಾನೊಂದೇನು ಒಂಜಿ ಬಾಜನಗ್ ಪಾಡೊಂಬೆ ತೂಲೆ. ಇಂಚೆನೇ ಕಪ್ಪಾಂಡಲ ಮಲ್ಲೆ ಇಜ್ಜಿ ಪೂರ ಕಾಯೋಡು ಅರಿ ನಡುಟು ಮೀನಿ ಪಜ್ಜಿ ಇತ್ತುಂಡ ಬೊಕ್ಕ ಕೂಲಿಗ್ first day second day ಅಂಟುಂಡು ಬೊಕ್ಕ ಒಂತೆ ಸ್ಮೂತ ಒಂದು ಪೋಪುಂಡು. ಆಂಡ ಆತೊಂಜಿ ಲೈಕ್ ಆಪುಜಿ ಲೈಟ್ ಲೈಟ್ ಇಪ್ಪೊಡು ಲಡ್ಡುಲ. ಓಕೆ ಆತುಂಡು ಒಂದೇನು ಇತ್ತೆ ಗೆಪ್ಪುಗ. ಇತ್ತೆ ಪೊದ್ದಿನ ರೈಸನ್ನು ಒಂತೆಂತೆನೆ ಮಿಕ್ಸರ್ಗೆ ಪಾಡೊಂಗ ಎಲ್ಲಿಯ ಜಾರಡ್ ಪಾಡ್ದು ಒಂದು ನೈಸ್ ಪೌಡರ್ ಆವೊಡು. ಅಂಚಾದ್ ಪೌಡರ್ ಆವೊಡು. ಅಂಚಾದ್ ಒಂತೆಂತೆ ಪಾಡ್ದು ಫ್ರೈ ಮಲ್ಪಲೆ ಒಂತೆ ಪೇಷನ್ಸ್ಡ್ ಮಲ್ತುಂಡ ಬೊಕ್ಕ ಆಯ್ನಾತ್ ಪೇಷನ್ಸ್ಡ್ ಮಲ್ತುಂಡ ಎಡ್ಡೆ ಟೇಸ್ಟಿ ಆಪುಂಡು ಫುಡ್ ಮಾತ. ಒಂದೇನಂತೆ ಪೊಡಿ ಮಲ್ಪುಗ ತೂಲೆ. ಇತ್ತೆ ಇಂಚ ನೈಸ್ ಪೌಡರ್ ಆವೊಡು. ಉಂದು ಇಂಚ ಪೌಡರ್ ಮಲ್ತೊಂದೆ ಒಂತೆ ಒಂತೆ ಮಂತುದು ಪೂರ ಒಂಜಿ ಬೌಲ್ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ಇತ್ತೆ ಕುಡ ಒಂತೆ ಪೌಡರ್ ಮಲ್ಪೆ ಯಾನ್. ರೈಸ್ ಪೌಡರ್ ಇಂಚ ಆತುಂಡು ಎಡ್ಡೆ ನೈಸ್ ಆತುಂಡು. ಇತ್ತೆ ಒಂಚೂರು ಬೆಲ್ಲ ಪಾಕ ದೀವೊಂಗ ನಮ. ಇತ್ತೆ ಒಂತೆ ಬೆಲ್ಲ ಪಾಕ ದೀವೊಂಗ ಒಂತೆ ಜಾಸ್ತಿ ಪಾಕ ಆಪಿನ ಬೊಡ್ಚಿ. ಇಂಚ ಒಂದೇನು ಇಂಚ ಗೆತ್ತದು ಪಾಡೋಡು ಸ್ಪೂನುಡು ಇಂಚ ಲಾಯ್ಕ್ ಮಂತ್ ಗೆತ್ತದು ಪಾಡ್ದು. ಒಂದೊಂಜಿ ಆರ್ಗ್ಯಾನಿಕ್ ಬೆಲ್ಲ ಒಂದೇಟು ದಾಲ ಸುಣ್ಣದ ಅಂಶ ಒಂದು ಬೆಲ್ಲನು ಶುಗರ್ದ ಜ್ಯೂಸುನು ಕುಂದವು ಇರುತ್ತೆ ಬೆಲ್ಲ ಮಲ್ಪನಾಗ. ಅಂಚೆನೇ ಪಾಡ್ದು ಕುಂದ ಕುಂದಾದ ಬೆಲ್ಲ ಮಲ್ಪು ನೆಟ್ಟು ದಾಲ ಕೆಮಿಕಲ್ ಇಜ್ಜಿ. ಒಂಚಿನನೆ ಬೆಲ್ಲ ಪಸಾಲೆ ಕಪ್ಪುಲ ಉಂಡು ಒಂದು ಕಲರ್ ಇಜ್ಜಿ. ಸುಣ್ಣ ಪಾಡ್ನೆ ಮಾತ್ರ ಕಲರ್ ಇಪ್ಪುಂಡು. ಜಾಗರಿ ಅಲ್ಪ ಒಂಚ ಕೊಲ್ಲಾಪುರ ಇಡ್ಲ ಪೂರ ನಮ್ಮ ಕೊಲ್ಲಾಪುರ ಪೋನಾಗ ಅಲ್ಪಲ ಪೂರ ಫ್ರೆಶ್ ಮಾರುವೆರ್. ಅಂಚ ಪೂರ ಪತ್ತೊಂಬತ್ತುಂಡು ಎಡ್ಡೆ. ಆಂಡ ಜಾಸ್ತಿ ಟೈಮ್ ಸ್ಟೋರ್ ಮಲ್ದಿವರೆ ಆಪುಜಿ ಒಂದು ಬೆಲ್ಲ ಮಾತ್ರ. ಬೆಲ್ಲ ಈತ್ ದೆತೊಂದೆ ಯಾನ್ ಒಂಜಿ ಅರ್ಧ ಕಪ್ ಯಾವು ಬೆಲ್ಲ ಐಕ್ ಒಂಚೂರು ನೀರು ಪಾಂಡ ಯಾವು ಮಸ್ತ್ ಬೊಡ್ಚಿ. ಒಂದು ಅಡೆಗೆ ಇಂಚ ನೀರು ಆಡ್ದು ಮೆಲ್ಟ್ ತಲ ಪಾಕ ಬರೋಡು ಪಂದಿಜ್ಜಿ. ಇಂಚ ಚೂರು ಬಾಯ್ಲ್ ಬತ್ತಂಡೆ ಯಾವನು ಒಂಚೂರು ಅವು ಲಡ್ಡು ನಮಕ್ ಇಂಚ ಕಟ್ರೆಗ್ ಬೋಡಾಪುಂಡು. ಅಪ್ಪಗ ನಮಕ್ ಒಂಚೂರು ತಿಕ್ನೆಸ್ ಬೋಡಾಪುಂಡು ಪನ್ನ ಗಮ್ ಲೆಕ್ಕದಾಲ ಬೋಡಾಪುಂಡು. ಐಕ್ ಇಂಚ ಪಾಡ್ನು ನಮ್ಮ ಬೊಕ ಅರಿತ ಪೊಡಿಲ ಮಲ್ಪುವ ಅವೇನು ಇಂಚೆನೆ ತಿನ್ನೋಲಿ ಶೋಕ್ ಆಪುಂಡು. ಐಕ್ ಬೆಲ್ಲ ತಾರೈ ಪೂರ ಪಾಡ್ದು ಶೋಕ್ ಆಪುಂಡು. ಒಂದು ಇಂಚ ಬಾಯ್ಲ್ ಬತ್ತಂಡೆ ಒಂದು ಇದು ಕಪ್ಪು ಉಂಡು ಬೆಲ್ಲ. ಅವು ಕಪ್ಪು ಬೆಲ್ಲ ದಾಯಗುಂಡು ಪನ್ನಾಗ ಅವು ಆತ ಪ್ಯೂರ್ ಉಂಡು. ಅಂಚಾದ್ ಕಪ್ಪು Cup ಇಪ್ಪುಂಡು. Sugar cane direct extract ಮಲ್ತಿನ ಜ್ಯೂಸುನು direct ಪಾಕ ಮಲ್ದಿನ ಬೆಲ್ಲ ಉಂದು. ಅಂಚ ಅದು ಕಮ್ಮೆನಲ ಮಸ್ತ್ ಎಡ್ಡೆ ಉಂಡು. ಶುಗರ್ ಕೇನ್ ಲೆಕ್ಕನೆ ಕಮ್ಮೆನ ಬರ್ಪುಂಡು. ಉಂದು ಒಂದು ಬೇಬಿ ಫುಡ್ಡು ಮತ್ತು ಒಂದೇನೇ ಪಾಂಡ ಎಡ್ಡೆ. ಇಂಚ ಚೂರು ಬಾಯ್ಲ್ ಬತ್ತಂಡೆ ಯಾವುದಲ್ಲ ಮಸ್ತ್ ಪಾಕ ಓಡ್ಪಂದಿಜ್ಜಿ. ಒಂದು ಅರಿತ ಲಡ್ಡು ಇಂಚ ಮಲ್ತಂಡಲ ಆಪುಂಡು. ಬೊಕ್ಕ ಮೇಜರ್ಲದಾಲ ಬೋಡ್ ಪಂದಿಜ್ಜಿ, ಒಂದು ಹೆಚ್ಚು ಕಮ್ಮಿ ಆಡಲ್ಲ. ಇಂಚ ನೀರು ಚೂರು ಪಾಡೊನ್ಲೆ ಬೊಕ್ಕ ನಮ್ಮ ಕೊಯ್ಕ್ಲ ಒಂದೇ ಕಾಪುಂಡು ಜ್ಯೂಸುಗ ಮನದಾನೆ ಅಡ್ಡೆ ಮಲ್ತಂಡ ಅಂಚ ಒಯ್ಕ್ಲ ಪಾಡ್ರೆಗ್ಲ ಆಪುಂಡು. ಯಾವ ಜಸ್ಟ್ ಈತೆ ಬಂದ್ ಮಲ್ತು ಬುಡಿಯಾನು. ಇತ್ತೆ ನಮ್ಮ ಲಡ್ಡು ರೆಡಿ ಮಲ್ಪುಗ. ಒಂದೊಂತೆ ಯಾನು ನಟ್ಮೆಗ್ ಬೊಕ್ಕ ಒಂದು ಏಲಕ್ಕಿ ನಿಂಚ ಪೊಡಿ ಮಲ್ತದಿ ಅವೇ ಮಿಕ್ಸಿಡ್ ಅರಿ ಪೊಡಿ ಮಲ್ತಿ ನಾನೇ. ಇಜಂಡ ಕುಟ್ಟೊಂದು ಇಂಚ ಪೊಡಿ ಮಲ್ತಂಡಲ ಆಪುಂಡು ಕುಟ್ಟುದು. ಒಂಚೂರು ಯಾನು ನಟ್ಮೆಗ್ ದಾಯ ಪಡ್ನಿ ಪನ್ನಾಗ ಅವು ಡೈಜೆಷನ್ಗೆ ಎಡ್ಡೆ ಆಪುಂಡು. ಐಕ್ ಒಂದೊಂತೆ ಎಳ್ಳುಲ ಯಾನ್ ಇಂಚ ಪೂರ ಪಾಡೋನು ಇಂಚ ಮಿಕ್ಸಪ್ ಮಲ್ಪಲೆ ಶೋಕ್ ಆಪುಂಡು. ಎಳ್ಳು ಬ್ಲಡ್ ಹೆಚ್ಚವರೆಗ್ಲ ಎಡ್ಡೆ ಒಂದು ಎಳ್ಳು. ಬೊಕ್ಕ ತಾರಾಯಿ ಒಂಜಿ ಅರ್ಧ ಗಡಿ ಪತ್ತೊಂದೆ ಯಾನು ಇಪ್ಪಡಿ ಇತ್ತು ಎಡ್ಡೆನೆ ಆಪುಂಡು ತಾರಾಯಿ. ಇಂಚ ಮಿಕ್ಸಪ್ ಮಲ್ಪುಗ ಒಂತೆ ತಾರಾಯಿ ತಾರಾಯಿ ಒಂಚೂರು ತಿಂದ್ರೆ ತಿಕ್ಕಂಡ ತಿನ್ನರಿಗೆ ಶೋಕ್ ಆಪುಂಡು. ಒಂತೆ ಯಾವ ತುಪ್ಪ ಪಾಡ್ಗ ಪೂರ ಇಲ್ಲಡ್ ಮಲ್ದಿನಾನೆ ತುಪ್ಪ ಯೂಸ್ ಮಲ್ಪುನಿ ಯಾನು. ಇಂಚ ತಾರಾಯ್ದು ಒಂಚೂರು ಒಂದು ಬೊಡ್ಚಿ. ಇತ್ತೆ ಬೆಲ್ಲದ ಒಂದು ಪಾಡುವೆ ಯಾನು ಪಾಕ ಮಂದಿನ. ಈತೆ ಯಾವ ಫಸ್ಟಿಗೆ ಇತ್ತಿತೇ ಪಾಡೊಂದು ತೂಲೆ ಬೊಕ್ಕ ಬೋಡಾಂಡ ಪಾಡೋಲಿ. ಒಂಚೂರು ಬೆಚ್ಚ ಉಂಡು ಒಂದು ಅಂಚಾದ ಯಾನು ಒಂದು ಎಟ್ಟು ಕಲಪೊಡ ಹಾಪುಂಡು. ಬೆಚ್ಚ ಒಂಚೂರು ಅಭ್ಯಾಸ ಇತ್ತಂಡ ಕೈಕ್ ಮಲ್ಲೆಜ್ಜಿ ಇಜ್ಜಿಂಡ ಒಂಚೂರು ಬೆಚ್ಚ ತಾಗೊಂಡು. ಒಂದು ಲಡ್ಡು ಕಟ್ಟೋಡು ದುಂಬು ನಮ್ಮ left hand use ಮಲ್ಪ. ಅಂಚಾದ ಒಂಚೂರು ಡೆಟಾಲ್ ಪಾಡ್ದು ಬೊಕ್ಕ ಹ್ಯಾಂಡ್ ವಾಶ್ ಪಾಡ್ದು ಕೈ ವಾಶ್ ಮಲ್ತದ ಬೊಕ್ಕ ಲಡ್ಡು ಕಟ್ಟೋಡು. ಒಂಚೂರು ಹೈಜೀನ್ ದಿವನು ನಮ್ಮ ಲೆಫ್ಟ್ ಹ್ಯಾಂಡ್ ಪೂರ ಯೂಸ್ ಮಲ್ಪನಾಗ. ಅಂಚೆ ಅಪ್ಪಲ ಅವೇನೊಂಜಿ ನೆನಪುದಿಲೆ. ಬೊಕ್ಕ ಒಂದು ಬಾಯ್ಲ್ಡ್ ರೈಸ್ ಏತ್ ಎಡ್ಡೆ ಪನ್ನಾಗ ಒಂದು ವೈಟ್ ರೈಸ್ ಹಿಡ್ದು ಏತೋ ಒಂಜಿ 99% ಎಡ್ಡೆ. ಶುಗರ್ ಲೆವೆಲ್ ಒಂದು ಕಂಟ್ರೋಲ್ ಮಲ್ಪುಂಡು. ಪನ್ನ high sugar level ಉಂಡು white white rice high ಉಂಡು ಶುಗರ್ ಒಂದು ಕಂಟ್ರೋಲ್ ಮಲ್ಪುಂಡು. ಇತ್ತೆ ನಮ್ಮ ಬಾಯ್ಲ್ಡ್ ರೈಸ್ ಒಣಸ್ ಮಲ್ತಂಡ ಎಡ್ಡೆದೆ ಡೈಲಿ they ಪನ್ನಾಗ boiled rice ಒಂದು ದಾಲ ಇಜ್ಜ ಇಟ್ಟು ಕಾರ್ಬೋಹೈಡ್ರೇಟ್ ಮಾತ್ರ ಇಪ್ಪುನು. ಒಂದೇಟು ಮಾತ್ರ ಟೈಪು ದಾಲ ಫೈಬರ್ ಕಂಟೆಂಟ್ ಬೊಕ್ಕ ಶುಗರನ್ನು ಕಂಟ್ರೋಲ್ ಮಲ್ಪುನ ಒಂಜಿ ಕೆಪಾಸಿಟಿ ಉಂಡು ನೆಕ್. ಮತ್ತೆ ಲಾಯ್ಕ್ ಮಲ್ತು ಕೈಟೆ ಕಲಪೆ ಅದು ಇಂಗ್ಲ ಪೂರ ಕಲೆ ಕೈ ಇಡ್ದು ಕಲಪನಾಗ ರಿಂಗ್ ಮಾತ ದಿವೋನು ಜಿಯಾನು. ಬೊಕ್ಕ ಒಂದೊಂಜಿ ಬಾರಿ ನ್ಯೂಟ್ರಿಷನ್ಸ್ದು ಫುಡ್ಡು ಒಂದೇಟು ಬಾರಿ ನ್ಯೂಟ್ರಿಷನ್ಸ್ ಉಂಡು. ಅಂಚಾದು ಒಂದೇನು ಜೋಕುಲಿಗಂತೂ 100% ಕೊರ್ಲಿ ಯಾನ್ ರೆಕಮೆಂಡ್ ಮಲ್ಪೆ ಜೋಕುಲಿಗ್. ಬೊಕ್ಕ ಇತ್ತೆ ನಮ್ಮ ಒಂದು ಜೋಕುಲು ತಿನ್ಪುಜೇರು ಪನುವ ನಮ್ಮ ಜೋಕುಲಿಗ್ ಒಂಜಿ ಜ್ಯೂಸ್ ಕೊರ್ದು ಒಂದು ಲಡ್ಡು ಮಲ್ತದು ದೀಲೆ ಸ್ಕೂಲುಡು ಬನ್ನಾಗ. ನಾನೊಂಚೂರು ಯಾನೊಂದು ಪಾಡುವೆ ಎಕ್ಕಡು ಪಾಕ ಮಂತಿದ್ದಿನ ತುಲೆ ಆಲ್ಮೋಸ್ಟ್ ಒಂದು ಎನ್ನ ಪಾಕ ಖಾಲಿ ಒಂದು ಬತ್ತಂಡು ಒಂದು ಒಂಚೂರು ಒರಿಂದಲ ಎಲ್ಲ ನಮ್ಮ ಕುಂದೆಕ್ ಒಯ್ಕಲ ಜ್ಯೂಸು ಮಿನಿ ಪಾಡ್ದು ಆ್ಯಡ್ ಮಲ್ತು ಪರೋಲಿ. ಒಂದು ಕಲಪನಾಗ ಬೆಲ್ಲ ಒಂದು ಮಲ್ದಿನ ಪಾಕ ಮಲ್ದಿನ ಮಸ್ತ್ ಬೆಚ್ಚ ಉಪ್ಪುಂಡು. ಅಂಚಾದ ಒಂಚೂರು ಬೀಟ್ ಮಲ್ಪಲೆ ಬೀಟರ್ ದೆತ್ತೊನ್ಲೆ ಬೊಕ್ಕ ಸ್ಪೂನ್ ಅಡೆ ಒಂದು ಮಲ್ಪಲೆ ಎನ್ನ ಕೈ ಚೂರು ಬೆಚ್ಚಾಂಡು ಅಡೆ ಎಂಕ್ ಅಭ್ಯಾಸ ಉಂಡು. ನಮಕ್ ಲೇಡೀಸ್ಗೆ ಒಂಚೂರು ಪೂರ ತಡೆತ ನೋಡ ಆಪುಂಡು. ಅದಾಲ ವರಿಸ್ ಅದಾಲ ಟೆನ್ಷನ್ ಮಲ್ಪುಂಡು ಬೊಡ್ಚಿ. ಮತ್ತು ಕಾಮನ್ ಚಾಪಿನ ಮತ್ತು ಕಾಮನ್ ನಮ್ಮ ಕಿಚನ್ಡ್ ಮತ್ತು ಅವು ಡೈಲಿ ಡೈಲಿ ಉಪ್ಪುಂಡು ಬೆಚ್ಚಾಪಿನ ತಾಗುನ ಐಕ್ ವರಿ ಮಲ್ಪರೆ ಬಲ್ಲಿ. ಒಂದು ಲಡ್ಡು ಬೇಕ್ರಿಡ್ ತಿಕ್ಕೊಂಡು ಇಂಚ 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 ಮಲ್ಪಲೆ ತುಲೆ ಎಡ್ಡೆ ಬರೋದುಂಡು. ಬೊಕ್ಕ ತುಪ್ಪ ಪಾಡ್ದಿನ ಸ್ಮೆಲ್ ಬಾರಿ ಶೋಕ್ ಬರೋದುಂಡು. ಯಾನ್ ಒಂಜೇ ಕೈ ಯೂಸ್ ಮಲ್ತೊಂದುಲ್ಲೆ ದಾಲ ಅಗತ್ಯ ಇಜ್ಜಿ ರಡ್ಡ್ ಕೈತ ನಮಕ್ ಇಂಚ ಇಂಚ ಮಲ್ಪೊಲಿ. ಸಪೋಸ್ ನಂಕ್ ಶೇಪು ದಾಲ ಬೋರ್ಡ್ ಪಂದಿಜ್ಜಿ ಬಂಜಿ ಪೋಯಿನೆ ಮಾತ ಶೇಪ್ಲ ಒಂಜೆ ಎಡ್ಡೆ ತುಲೆ ಎಡ್ಡೆ ಶೇಪ್ ಬೋಡಾಂಡ ಇಂಚ ಇಂಚ ಮಲ್ಪಲೆ. ಆಂಡ ಕೈ ಮಾತ್ರ ಒಂಚೂರು ಹೈಜಿನ್ ದಿವೊನ್ಲೆ ವಾಶ್ ಮಲ್ಪಲೆ. ಅವು ಹ್ಯಾಂಡ್ ವಾಶ್ ಬೊಕ್ಕ ಡೆಟಾಲ್ ಪಾಡ್ದು ವಾಶ್ ಮಲ್ತೊನ್ಲೆ ಲಡ್ಡು ಕಟ್ಟೋಡು ದುಂಬು. ಇವನ್ ಬೇಕ್ರಿಲ ನಮ ಪೋದು ದೆತ್ತೊನ್ನಾಗ ಚೂರು ಎಡ್ಡೆ ಪ್ರಾಡಕ್ಟ್ ಮತ್ತು ಹೈಜಿನ್ ಇತ್ತಿನಲ್ಪನೆ ದೆತ್ತೊನ್ಲೆ ಬೇಕ್ರಿ ಕ್ಲೀನ್ ಮತ್ತು ಇತ್ತಿನಲ್ಪನೆ ಇಂಚ ಲಡ್ಡು ಪೂರ ದೆತ್ತೊನ್ನಾಗ ತುಲೆ ಶೋಕಾದ್ ಲಡ್ಡು ಬೈದಣ ಇಂತೆ ಬ್ಲ್ಯಾಕ್ ಕಲರ್ಡ್ ಉಂಡು ಆಂಡ ಆತೆ ಟೇಸ್ಟಿ ಉಂಡು. ಒಂದು ತೂಲೆ ಅವರ ಟ್ರೈ ಮಲ್ತದು. ಬೊಕ ಜೋಕುಲೆಗಂತೂ 100 ಒಂದು ಜೋಕುಲೆಗಂತೂ 100% ಕೊರ್ಲೆ. ಒಂದು ಎಡ್ಡೆ ನ್ಯೂಟ್ರಿಷನಲ್ ಫುಡ್ ಉಂದು. ದಾಲ ಒಂದೇಟ್ ಇಂಗ್ರೀಡಿಯೆಂಟ್ಸ್ ಮಿಕ್ಸ್ ಇಜ್ಜಿ. ತೂಲೆ ಎಡ್ಡೆ ಶೇಪ್ ಉಳ್ಳ ಬೈದಂಡು. ಒಂಜೆ ಕೈಟ್ಲ ನಮ ಕಟ್ಟೋಲಿ ಇಂದೆ ಇಂಚೆ ಇಂಚೆ. ಒಂತೆ ನಮಕ್ ಲಡ್ಡು ಮಲ್ತು ಪೂರ ಉಂದಿತ್ತಂಡ ಅಭ್ಯಾಸ ಇತ್ತಂಡ ಇಂಚ ಎಡ್ಡೆ ಮಲ್ತು ಕಟ್ಟೋಲಿ. ಬೊಕದಲ್ಲ ಶೇಪ್ದ ಅಗತ್ಯ ಇಜ್ಜಿ. ಬಂಜಿ ಪೊಯ್ ಬೊಕ ಪೂರ ಶೇಪ್ಲ ಒಂಜಿ ಆಪುಂಡು. ಸೊ ಇಂಚ ಮಾತ ಲಡ್ಡುಲ ಇಂಚ ಕಟ್ಟೋನ್ಲೆ ಶೋಕ್ ಆವಡ್. ಒಂದೇನು ರೆಕಮೆಂಡ್ ಮಲ್ಪೆ ದಾಯೆ ಪನ್ನ ಜೋಕುಲು ಹೆಲ್ದಿ. ಬೊಕ ಡಯಾಬಿಟಿಕ್ ಪೇಷಂಟ್ಲ ಒಂದೇನು ತಿನ್ನೋಲಿ. ದಿನಕ್ಕೊಂಜಿ ಲಡ್ಡು, ವಾರಡ್ ಒಂಜಿ 2 ದಿನ ಅಂಚ ತಿನ್ನೋಲಿ. ದಾಯೆ ಪನ್ನ ಆತ್ ಹೆಲ್ದಿ ಲಡ್ಡು ಉಂದು. ಬೊಕ್ಕ ನಮ್ಮ ಬೇಕರಿಡ್ ಒಂಜಾತ್ ಲೈನ್ ಉಂತುದು, ಒಂಜಾತ್ ಬಿಲ್ ಮಲ್ಪುನ ಹಿಡ್ದು ಉಂದು ಏನು ಇಲ್ಲಡ್ ಒಂಚೂರು ಟೈಮ್ ಸ್ಪೆಂಡ್ ಮಲ್ತದು ಇಂಚಿನ ಲಡ್ಡು ಮಲ್ತದ್ದು ದೀಂಡ ನಮಕ್ ಪಿದ ಹಿಡ್ದು ಬತ್ತಿನದಾಗ ಒಂಜಿ ತಿನ್ರೆಗ್ ಶೋಕ್ ಆಪುಂಡು. ಬೊಕ್ಕ ಹೆಲ್ದಿಲ. ಒಂಜಿ ಜ್ಯೂಸ್ ಪರ್ಂಡ ಯಾವಡು ಉಂದು ಲಡ್ಡು ತಿಂದು. ಮಲ್ಲ ನಿಕಲಿಗೆ ಮಲ್ಲ ಶೇಪ್ದ ಉಂಡೆ ಬೋಡಾಂಡ ಮಲ್ಲ ಮಲ್ಪುಲೆ, ಕಿನ್ನೆ ಬೋಡಾಂಡ ಕಿನ್ನೆ ಮಲ್ಪುಲೆ, ಅವು ಶೇಪ್ ಬೋಡ್ಲ ಮಲ್ಪೊಲಿ. ಬೊಕ್ಕ ಜೋಕುಲ್ನ ಸ್ನ್ಯಾಕ್ಸ್ದ ಡಬ್ಬೆಗ್ಲ ಒಂದೇನು ಪಾಡ್ದು ಕೊರೊಲಿ. ಬೊಕ್ಕ ಒಂದು ರೈಸ್ ಅಬ್ರಾಡ್ ಇಪ್ಪುನಗಲೆ, ಬಾಂಬೆ ಇಪ್ಪುನಗಲೆ ಪೂರ ತಿಕ್ಕೊಂಡು. ಒಂದು ಕೇರಳಡ್ದು ಮೋಸ್ಟ್ಲಿ ಬರ್ಪುಂಡು. ಇಂಚಿನ ಕಪ್ಪು ಇತ್ತಿನ ರೈಸ್ ಯೂಸ್ ಮಲ್ಪೆ. ತುಲೆ ಒಂದು ಕಪ್ಪು ರೈಸ್ಗೆ ತೊಂದೆ ಅಂಚ ಅದೊಂದು ಕಪ್ಪು ಆತಂಡು ಲಡ್ಡು. ಏನೈತೆ ಸಪೋಸ್ ಒಂದು polished rice boiled ತಿಕ್ಕೊಂಡು ಅವೇನ್ಗೆ ತೊಂದೆಡ ಅವು ಲಡ್ಡು ಎನ್ನ ವೈಟ್ ಆತು ಪನ್ನ ಒಂಚೂರು ಕಲರ್ ಚೇಂಜ್ ಆತು. ತೂಲೆ ನಮ್ಮ ಲಡ್ಡು ಇತ್ತೆ ರೆಡಿ ಆತಂಡು ರೈಸ್ದ. ಒಂಜಿ ಎಡ್ಡೆ ಲಡ್ಡು, ಒಂದು ಹೆಲ್ದಿ ಲಡ್ಡು. ಒಂದೇನು ಮಾ ಜೋಕ್ಲೆಗ್ಲ ಮಲ್ತು ಕೊರ್ಲೆ. ಬೊಕ್ಕ ಒಂದು ರೆಸಿಪಿ ನಿಕಲೆಗ್ ಇಷ್ಟ ಆಂಡ ಎಂಕ್ ಒಂಜಿ ಲೈಕ್ ಕೊರ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಬೊಕ್ಕ ಬೇತೆಗಳಿಗೆಲ್ಲ ಶೇರ್ ಮಲ್ಪ್ಲೆ ಒಂದೇನು ಆಯ್ತಾ. ಬೊಕ್ಕ ನೋಟಿಫಿಕೇಶನ್ ಒಂಜಿ ಸೆಲೆಕ್ಟ್ ಆಲ್ ಮಲ್ಪ್ಲೆ ಆಯ್ತಾ. ಬೊಕ್ಕ ಎಂಕ್ ನಿಕಲೆ ಯಾನ್ ಮಲ್ತಿನ ರೆಸಿಪಿದ ನಿಕಲೆಗ್ ನೋಟಿಫಿಕೇಶನ್ ಬರ್ಪುಂಡು. ಬೊಕ್ಕ ನಿಕ್ಕುಲುಂದೇನು ತಿಂದು ಹೆಲ್ದಿ ಆದಿಪ್ಪುಲೆ. ಜೋಕುಲೆಗ್ಲ ಮಲ್ತು ಕೊರ್ಲೆ. ಬೇಕ್ರಿಡ್ ಪಸೊಂಬ ಬರೋಡ್ಚಿ, ಇಲ್ಲಡೆ ಟೈಮ್ ಕೊರ್ದು ಒಂದು ಲಡ್ಡು ಮಲ್ಪ್ಲೆ. ನಮಕ್ ಅಮೆಝಾನ್, ಫ್ಲಿಪ್ಕಾರ್ಟ್ಡ್ಲ ತಿಕ್ಕುದಾಲ. ಆಂಡ ಒಂದು ಲಡ್ಡು ಅಂತೂ ನಮಕ್ ಆನ್ಲೈನ್ಲ ತಿಕ್ಕಂದು, ಇವನ್ ಬೇಕ್ರಿಡ್ಲ ತಿಕ್ಕಂದು. ಅಂಚ ಅದು ಒಂತೆ ಟೈಮ್ಗೆ ತೊಂದು ಇಂಚಿನ ಹೆಲ್ದಿ ಹೆಲ್ದಿ ಲಡ್ಡುನು ಮಲ್ತು ಕೊರ್ಲಿ ಮಾತೇರಿಗ್ಲ. Thank you.